ಏತ್ ಬಾರ್ನಲ ವೇಸ್ಟ್ ಹೆಲ್ಮೆಟ್ ಬಾರ್ನಾಗ ಸ್ಟೈಲ್ ಮಾತ್ರ ಹೋಗ್ಕೊಂಡು ಬಾರ್ನ ಪೂರ ಹೋಗ್ಕೊಂಡು. ಹಲೋ ಬಂಧುಗಳೇ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲದ ಮಾತೆಲ್ಲ ಯಾನು ಹುಷಾರಿಲ್ಲ. ಕೋಡೆ ಮುರಣಿ ಜ್ವರ ಅಂಚ ಬ್ಲಾಗ್ ಪಾಡ್ಯಾರ ಐತಿ. ಶೀತ ಜ್ವರ ಇತ್ತೆ ಮುಂತೆ ಎನ್ನ ವಾಯ್ಸ್ ಚೇಂಜ್ ಏನೋದಿತ್ತು. ಶೀತ ಇತ್ತೆ ಓಕೆ, ನಾಟ್ ಬ್ಯಾಡ್, ಮಾತ್ರೆ ಬರ್ತೆ ದಯಕಂತ ಪಂಡ ಪೋಯಿನ ವಾರದ ಲೈವ್ ವಿಡಿಯೋ ಪಂದಿತ್ತೆ ನಿಕಲ್ದ ವಾರ ಒಂಜಿ ದಿನ ಅಂಡಲ್ಲಿ ನಿಕ್ಲೇನೆ ಹೊಸ ಪ್ಲೇಸ್ ತಂದು ಹೋಗ್ತಾ ಇದ್ದೆ. ಅಂಡ ಫುಲ್ ಬರ್ಸ ಈ ಸೈಡ್ ಫುಲ್ ಬರ್ಸ, ಡೈಲಿ ಬರ್ಸ ಪೋಯರ ಬಿದ್ದಾಡ್ನಾಗ ಬರ್ಸ ಬರೋದಿತ್ತು ಅಂಚ ಎಲ್ಲ ಪಂಡದು ಆಯ್ನೇಜಿ ಎಂಚ ಇನ್ನಿರ್ದೊಕ್ಕ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ವಾರ ಒಂಜಿ ದಿನ ವಾಲೊಂಜಿ ಕೈ ತಲಿತೇನೆ ಹೊಸ ಪ್ಲೇಸ್ಗೆ ನಿಕ್ಲೇನೆ ಅಲ್ಲೇ ತಂದು ಹೋಗ್ತೆ. ಅರ್ಧ ಬುಡ್ದು ಕೊಡ್ತೇನೆ ನಾನು. ಪ್ಲೀಸ್ ಲಾಸ್ಟ್ ಮುಟ್ಟ ತೂಲೆ ಈ ವಿಡಿಯೋನು. ಇನಿ ದೂರ ಹೋಗುದಿಲ್ಲ ನಿಕ್ನೊಟ್ಟಿಗೆ ನಾನು ಬುಕ್ಕನೆ ಪಂಪೆ ಬುಕ್ಕದಾಯ್ತ ಒಂದು ಪಂಡ ಈ ಎಪಿಸೋಡ್ ವಾರ ಒಂಜಿ ದಿನ ಹೋಗ್ಬೇಕು. ಈ ಎಪಿಸೋಡ್ ಒಂಜಿ ಕುದರ್ದಿದ್ದೆ ದೈತ ಅಂತ ಪಂಡ ಚಿತ್ತು ಊರು ಸುತ್ತು ಚಿತ್ತು ಪಂಡ ಯಾನೆ ನನ್ನ ಜಾಸ್ತಿ ಚಿತ್ತುಂದೆ ಲೆಪ್ಪುನೆ ಇಂಕ್ಲ ಊರು ನನ್ನ ಫ್ರೆಂಡ್ಸ್ ನಕ್ಲು ಮಾತ್ರ ಚಿತ್ತುಂದೆ ಲೆಪ್ಪುನೆ. ಬುಕ್ಕ ರಂಜಿತು ರಂಜು ರಂಜನ್ ಚಿತ್ತರಂಜನ್ ಜಿಂಜ ಕಮ್ಮಿ ಕಾಲೇಜ್ ಲೆಕ್ಚರ್ಸ್ ನಕ್ಲು ಟೀಚರ್ಸ್ ನಕ್ಲು ಮಾತ್ರ ಚಿತ್ತರಂಜನ್ ಲೆಪ್ಪುನೆ. ನಿಕ್ಲೆಗ್ಲ ಯಾನು ಓಲ ತಿಕ್ಕೇನಂಡ ನಾನು ಚಿತ್ತರಂಜನದ ಲೆಪ್ಪುಡ್ಸಿ ಏನ್ ಕೊತ್ತರ ಕಾಲೇಜ್ ಇತ್ತಲಕ ಫೀಲ್ ಆಗ್ತದೆ ಲೆಕ್ಚರ್ಸ್ ನಕ್ಲಕ ಈಗಲೇ ನಾನು ಚಿತ್ತುಂದು ಲೆಪ್ಪಲೆ ರಂಜಿತುಂದು ಲೆಪ್ಪಲೆ ರಂಜನ್ ಲೆಪ್ಪಲೆ ಎಂಚಲವು. ಸೊ ಎಂಚಲ ಎತ್ತಲ ತೊಂದರೆ ಇಜ್ಜಿ ಜಸ್ಟ್ ನಿಕ್ಲು ಪಾತಿರ್ಲಿ ಜಿಂಜ ಜನ ಕಾಮೆಂಟ್ ಬಾಕ್ಸ್ ಮಾತ್ರ ಪಂಪೇರಿ ಯಾನೇನಿದೆ ಮೂರ್ತಿಯ ಕನ್ಯಾನ ತುಯ್ಯ ವಿಟ್ಲಾಡು ತುಯ್ಯ ಅಂತ ಜಸ್ಟ್ ನಿಕ್ಲು ಹೈಪ್ ಅಲ್ಲ ಯಾನ್ ಬರ್ತದೆ ಪಾತಿರ್ಲಿ ಬೇಜಾರಪ್ಪ ನಿಕ್ಲ ಕಮೆಂಟ್ಸ್ ಸಬ್ಸ್ಕ್ರೈಬರ್ ಇತ್ತೇವೆ ಪಾತಿಗೆ ಆಯ್ಜಿ ನಾನು ಏನು ಓಲ ತಿಕ್ಕೇನಾದ ನಿಕ್ಲಿಗೆ ಹೆಂಗೊಂಜಿ ಹೈಪ್ ಅಲ್ಲ ಈಗ ಸ್ಮೈಲ್ ಮಾಡ್ಲಿ ಹಂಗೆ ಪಾತಿರ್ವೆ. ಅಂಡ್ ಇಟ್ ಪಿದಡ್ನ ಇಂಥ ಫಸ್ಟ್ ಎಪಿಸೋಡ್ ಚಿತ್ತು ಊರು ಸುತ್ತದ ಫಸ್ಟ್ ಎಪಿಸೋಡ್ ದೂರ ಹೋಗುದಿಲ್ಲ ನಿಕ್ಲೊಟ್ಟಿಗೆ ಮಾತು ಕಾಣ್ತೆ. ಹರಿಗ್ಲ ಕಾಲ್ ಮಾಡ್ತಿದ್ದೆ ಬರ್ಪೆ ಅಂತ ಪಂತೆ ಹರಿ ಬರ್ತೀವಕ್ಕ ದೂರ ಹೋಗುದಿಲ್ಲ ಮಾತ್ರ ಶೇರ್ ಮಾಡ್ಬೆ ಲಾಸ್ಟ್ ಮುಟ್ಟ ತೂಲೆ ಇತ್ತ ನಮ್ಮ ಪಿದಡ್ನೆ ಬಲೆ ಪೊಯ್ ಹರಿಲ ಯಾಲ್ನ ಎತ್ತೆ ಇಂಕ್ಲೆ ವಿಡಿಯೋ ಒಂದು ಪೆರ ಆಯ್ತು ಪಿದಡ್ನಾಗ ಬಲೆ ಪೊಯ್ ದೂರ ಹೋಗುದಿಲ್ಲ ನೀ ಪಂಪೈತೆ ಗಾಡಿನೊಂದು ತಿಕ್ಕರು ಉಂಟಾಗ ಎಂಕ್ಲು ರೈನ್ ಕೋಟ್ ಪಾಡೊಂದು ಬರ್ತನೆ ಚಂಡಿ ಪುಂಡಿ ಯಾಲ್ನ ಚಂಡಿಂದೆ ಬರ್ಸೋರು ಮಂಡಿ ಚಿಕ್ಕ ಅವಳು ಬರ್ಸೆಪ್ಪು ಮೂಲೆ ಎಂಕ್ಲ ಅವಳು ಬರ್ಸೆ ಇಚ್ಚಿನಲ್ಲ ಅವಳು ಬರ್ಸೆಪ್ಪುನತೆ ಐಕೆ ನಮಕ್ ಉಂಟದ ಪಿರ ರೈನ್ ಕೋಟ್ ಪಾಡೊಂದು ಪೋಡು ಐದು ನಮ್ಮ ರೈನ್ ಕೋಟ್ ಪಾಡೊಂದೆ ಬರ್ತನೆ ಎಡ್ಡೆ ರೈನ್ ಕೋಟ್ ಪಾಡೊಂದು ಬರ್ತನೆ ಬರ್ಸತಿಗೆ ತಿನ್ನಿಜ್ಜಿ ಸೆಕೆದ್ದು ಭಯ ಬೆಗರ್ದು ಭಯ ಈಗ ಪಿದಾಡ್ ನಿಂಕ್ಲಿ ಗಾಡಿ ಮೂಲುಂಡು ಪಾತೆರು ಒಂದು ನಡತೊಂದು ಪೋಕನಂಡದು ಪಿದಾಡ್ ಗತ್ತರಿ ಲಾಕ್ ಲಾಕ್ ಅಂದ್ ಹೋಗ್ಬಿಟ್ಟ ಅವಳು ವಿಡಿಯೋ ಮಾಡ್ಕೊಳ್ಳಿ ಅವಳು ಕೋಲಿಯಾ ಸರಿ ಥ್ಯಾಂಕ್ ಯು. ಇಜ್ಜಿ ಶುರು ಬರ್ತೇನೆ ಎಂಕ್ಲು ಗಾಡಿನ ಮೂಲೆ ಉಂಟದು ಪಾತೆರು ಒಂದು ನಡತ್ತೊಂದು ಪೋಯಿ ಬುಕೌಲು ಪಾರ್ಕಿಂಗ್ ಜಾಗ ಇಪ್ಪಂದೊಂದು ಪಂಡದು ಎಂಕ್ಲು ಗಾಡಿನ ಮೂಲೆ ಉಂಟದಿತ್ತ ಅಂಡ ಆಂಟಿ ಪಂಡೇರೆ ಪಾರ್ಕಿಂಗ್ ಜಾಗ ಉಂಡು ನಡಪೆರ ಜಿಂಜುಂಡು ಎರ್ದು ನಿಕ್ಲಿಗೆ ಗಾಡಿ ಡೇ ಪೋವಲಿಂದು ಅಂಚೆ ಎಂಕ್ಲು ಗಾಡಿ ಡೇ ಪಿದಾಡಿಯ ಎಂಕ್ಲಿತ್ತ ದೂರ ಪೋಂದುಲ್ಲ ಅಂದೆ ಪಂತ ಜತೆ ಅನ್ನಿಕಲ್ಡ ಎಂಕ್ಲಿತ್ತ ಕೊರಗಜ್ಜನ ಆದಿಸ್ಥಲ ಐನಂಚಿನ ಕುತ್ತಾರಗ ಬತ್ತೆ ಎಂಕ್ಲು ನಡತೊಂದು ಪೋಂದುಲ್ಲ ಮುಳು ಬೇಲೆ ಅವನುಂಡು ಪೋಯಿ ಬಲೆ ನೇಟೆ ಜಾಸ್ತಿ ಪ್ಯಾರದ వీడియో బాగా ఇస్తుండే ఫుల్ ఏమనుకో వీడియో చెప్పలే వీడియో మన్పోలియా ರಕ್ತೇಶ್ವರಿ ಅಮ್ಮ ಬೆರ್ಮಿರಿ ಏಳ್ವೇರಿ ಸಿರಿಗಳು ಮತ್ತು ಕುಮಾರ ಸಾಮು ಒಬ್ಬಗ ದಾರಗ ಸುಮ್ಮನೆ ಗಿಂಡೆ ನಂದಿಕೋಣ
ಎಂಕ್ಲಿತ ಪಿದಡ್ನೆ ಮುಲ್ತ ಬೇಲೆ ಪುರ ಆವೊಂದು ನಲ್ಲ 2 ವರ್ಷ ಬೋಡಿಗೆ ಬೇಲೆ ಕಂಪ್ಲೀಟ್ ಆಯ್ರೆ ಅರಿ ಉಂತರಿ ನಾ ಅಂಚ ಪಿದಡ್ನೆ ನನ್ನ ಸ್ಟೋರಿ ಪೂರ ಪಂಡೇರು ಅಜ್ಜನ ಸ್ಟೋರಿ ಪೂರ ಕ್ಷೇತ್ರದ ಚೂರು ಇನ್ಫಾರ್ಮೇಶನ್ ಪೂರ ಕೊರಿಯರು ಐನು ವಿಡಿಯೋ ಮಾಡ್ಪುನ ಬೊರ್ಚಿಂದು ಪಂಡೇರು ಲಾಸ್ಟಿಗೆ ವಾಯ್ಸ್ಲ ಪಾಡ್ನ ಬೊರ್ಚಿಂದು ಪಂಡೇರು ಅಂಚೆ ಎಂಕ್ ಯೂಟ್ಯೂಬ್ಲ ಪಾಡಿರ ಒಂದಿಚ್ಚು ಬೊರ್ಚಿ ಪನ್ನಿರ್ದಾರ ಪಾಡ್ನ ತಪ್ಪಾಪುಂಡು ಶೂಟ್ ಮಂತದೆ ಎನ್ನ ಫ್ರಂಟ್ ಕ್ಯಾಮರಾಡು ಆಂಡ ಸ್ಟೋರಿ ಪಾಡ್ನ ಬೊರ್ಚಿಂದು ಪಂಡೇರಾರು ಎಂಕಲ್ ನನ್ನ ಪಿದಾಡ್ನೆ ಪಿರೋಂಜಿ ಮಿತ್ತೊಂಜಿ ಅಜ್ಜನ ಕಟ್ಟೆ ಉಂಡು ಅಡೆಗೊರ ಪ್ಯಾರ ಉಂಡು ಅಡೆ ಪೋದು ಅಲ್ತಿರ್ದು ಇಲ್ಲಡೆ ಪಿದಾಡ್ನೆ ಸೊ ಬಲೆ ಪೋಯ್ ಆತ ಬ್ಲಾಗ್ ಮನ್ಪೇರ ಆಯ್ಜಿ ಈ ವಿಡಿಯೋ ಅದು ಇದಾಯ್ತು ಗೊತ್ತುಂಡ ನನ್ನ ವಾರ ಒಂಜಿ ದಿಕ್ಕಿಗೆ ಪೋಡಿ ಎಂಕಲ್ ಉಲ್ಲತ ಇಲ್ಲ ಹರಿಗಿಲ್ಲ ರಜೆ ಚಿತ್ತು ಊರು ಸುತ್ತು ಎಪಿಸೋಡ್ ಕುದರ್ದಿತ್ತೆ ಚಿತ್ತು ಬಂದೇನೆ ಸೊ ಒಂಜಿ ಊರನ್ನ ಎಕ್ಸ್ಪ್ಲೋರ್ ಮನ್ಪುಗ ಅಂದ್ರೆ ಕೈ ತಲಿತನ ಪ್ಲೇಸ್ನ ಅಂಚ ಒಂದು ಆತು ವಿಡಿಯೋ ಮನ್ಪೇರ ಆಯ್ಜಿ ಫಸ್ಟ್ ಎಪಿಸೋಡ್ ಅತ್ತೆ ನೆಕ್ಸ್ಟ್ ಎಪಿಸೋಡ್ ಚೂರು ಎಡ್ಡೆ ಮನ್ಪುಗ ಕಂಟೆಂಟ್ ಇತ್ತು ನಾಡ ಏನು ವಿಡಿಯೋ ಮನ್ಪುನ ಬುರ್ಚಿಂದು ಪಂಡೇರ ಅದು ಚೂರು ಸ್ಟೋರಿ ಪೂರ ಪಂಡೇರ ಅಜ್ಜನ ಸ್ಟೋರಿ ಪೂರ ಅಂಚ ನನ್ನ ತೆಂಗ್ಲ ಅಡೆ ಪೋದ ಅಲ್ತ ಪಿದಾಡ್ನೆ ಬಲೆ ಪೊಯ್ ಎಂಕ್ಲಿಕ್ಕ ಹೋಟೆಲ್ಗೆ ಬರ್ತಾ ಅದಿಗೆ ಒಳ್ಳೆ ನಿಮಗೆ ಬೇಜಾರ ಒಂದರಿ ಅದು ಕಂಟೆಂಟ್ ತೆಗೆದಿಸಿ ಆಯ್ತಾ ಮನ್ಪುಣೆ ದಾಯ್ತಾ ಬರೀ ಜ್ಯೂಸಾ ತುಪ್ಪದಾಯ್ತಾ ಮತ್ತೆ ಒಂದೊಂದು ಈ ಹೋಟೆಲ್ಗೆ ಈ ಹೋಟೆಲ್ಗೆ ಶುರು ಬರ್ತಾನೆ ಎಂಚಿದ್ನ ರೀ ಎಕ್ಸ್ಪೀರಿಯನ್ಸ್ ಏನಿತ್ತ ಸುತ್ತುಗ ವಿತ್ ಚಿತ್ತು ಊರು ಸುತ್ತುಗ ಎಪಿಸೋಡ್ದ 1ದ ಗೆಸ್ಟ್ ಆಯ್ನಂಚಿನ ಅರಿಗೆ ಎಂಚವನುಂಟು ಏನ್ಗ ಬರ್ಬತ್ತ ಎಲ್ಲ ನೆಕ್ಸ್ಟ್ ವೀಕ್ ಬರ್ಬೋದೇನೊಟ್ಟಿಗೆ ಡೌಟ್ ಹೇಗೆ ಡಿಸಪಾಯಿಂಟ್ಮೆಂಟ್ ಆಂಡ ಕಾಲೇಜ್ ಸ್ಟಾರ್ಟ್ ಆಂಡು ಅಂಚದ ಆತು ಶೂಟ್ ಮನ್ಪೇರ ಆಯ್ಜಿ ಫಸ್ಟ್ ಅದೇ ಅಂಚ ಆತು ಶೂಟ್ ಮನ್ಪೇರ ಆಯ್ಜಿ ತುಕ ನೆಕ್ಸ್ಟ್ ದ ವೀಕ್ ಚೂರು ಇಂಪ್ರೂವ್ ಮನ್ಪೇನೆ ಎಡ್ಡೆ ಕಂಟೆಂಟ್ ಪ್ರೊವೈಡ್ ಮನ್ಪೆ 2 ಜನಕ್ಲ ಜಿಂಜ ಬಡ ಒಂದಿಜ್ಜಣ ಅಂಚೆ ಎಂಕ್ಲು ಹಾಫ್ ಫ್ರೈಡ್ ರೈಸ್ನ ಪಿರ ಹಾಫ್ ಮಂತ ಬುಕೊಂಜಿ ಲೈಮ್ ಸೋಡಾ ದೆತ್ತೊಂಡ ಎಡುಂಡ ರೀ ಸೊ ವಾವ್ ಬಿಯರ ಓಡ್ಕನ ಎತ್ತಿ ಮರಿಯಾದಿ ಅದು ಜಾಸ್ತಿ ಗೊತ್ತುಂಡು ಇಂಕ ಕ್ವಾರ್ಟರ್ 90 60 30 ಬುಕ್ಕ ಮುಗದೈತುಂಡು ನಿಕ್ಕೋ ಮದ ಗೊತ್ತುಂಡು ಒಂದೇ ಆಯ್ತು ಪೂದುಂದ ಬೋಡ ಹರಿಯರ್ಲ ಬಲ್ಯ ಪೈನ ಒಂದು ಬೆಸ್ಟ್ ಅಂಚ ಹೋಟೆಲ್ಗೆ ಪೋದು ಅಲ್ತರದ್ದು ಎಂಕ್ಲು ಸೀದಾ ಇಲ್ಲಡೆ ಪಿದಡ್ಯ ಇಲ್ಲಡೆ ಪೋದು ಅಲ್ತರದ್ದು ಡ್ರೆಸ್ ಅಂಗಡಿಗೆ ಬತ್ತ ಇತ್ನಟ ಕ್ಲೋಸ್ ಇತ್ತು ನನ್ನ ಮೂಲ ಅಡಿತದ್ದು ದೀಪದಿ ಡೊಡಾತೆ ದೈತಾಂದ್ ಪಂಡ ವಾರ ಒಂಜಿ ದಿನ ಆಂಡಲ ಪೋಡು ಇಜಿನ ಅಂಗಡಿ ಇಲ್ಲು ಪಂಡದು ಮೈಂಡ್ ಸ್ಟ್ರೆಸ್ ಆದ ಪೋಪುಂಡು ಅಟ್ಲೀಸ್ಟ್ ವಾರ ಗೊರಾಂಡಲ ಪೋಂಡ ಮತ್ತು ಮೈಂಡ್ ರಿಫ್ರೆಶ್ ಆಪುಂಡು ಸೊ ನಾನು ವಾರ ಒಂಜಿ ದಿನ ಆಂಡಲ ವಾಲೊಂಜಿ ಪ್ಲೇಸಿಗೆ ವಿಸಿಟ್ ಆಪೆ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆ ದೂರ ಪೋಪೆ ಮಾತ ಇನ್ಫಾರ್ಮೇಷನ್ ಮಾತ ಅಂಚನೆ ಬುಕ್ಕದೈತಂದು ಪಂಡ ಕಮ್ಯುನಿಟಿ ಟ್ಯಾಬ್ ಮಾಡಿ ಪೋಸ್ಟ್ ಕೇಂದಿತ್ತೆ Q&A ವಿಡಿಯೋ ಕ್ವಶನ್ಸ್ ಕೇಳಲೇನು ಜಾಸ್ತಿ ಕ್ವಶನ್ಸೇ ಇಜ್ಜಿ ದಾಲ ಕ್ವಶನ್ಸ್ ಇತ್ತು ನಾನು ಕೇಳಲೆ ಕಮ್ಯುನಿಟಿ ಟ್ಯಾಬ್ ಕ್ವಶನ್ಸ್ ಕೇಳಲೆ ಅತ್ತನೆ ಈ ವಿಡಿಯೋದ ಕಮೆಂಟ್ ಸೆಕ್ಷನ್ ಎಲ್ಲ ಕೇಳೊಳ್ಳಿ ನಿಕ್ಲ ಕ್ವಶನ್ಸ್ಗೆ ಆನ್ಸರ್ ಮನ್ಪೆ ಈ ವಿಡಿಯೋನ ಇಡೆಗೆ ಎಂಡ್ ಮನ್ಪೆ ಶಾರ್ಟ್ ಬ್ಲಾಗ್ ಆದಿತ್ತು ನೆಕ್ಸ್ಟ್ ವೀಕ್ ನನೊಂಜಿ ಪ್ಲೇಸ್ ಎಕ್ಸ್ಪ್ಲೋರ್ ಮನ್ಪೆ ಸೊ ನೆಕ್ಸ್ಟ್ ವೀಕ್ ಯಾರು ದೂರ ಪೋಡುಂದಿಲ್ಲ ಕಮೆಂಟ್ ಬಾಕ್ಸ್ ಪಲ್ಲೆ ಈ ವ್ಲಾಗ್ನ ಇಡೆಗೆ ಎಂಡ್ ಮನ್ಪೆ ವ್ಲಾಗ್ ನಿಕ್ಲೆಗೆ ಚೂರಾನ್ ಇಷ್ಟ ಆಯ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ